ಹಲೋ ನಮಸ್ಕಾರ ಮಾತಾಡಿ ಏಂಜಲ್ಲಾರು ಮಾತಾಡಿ ಅನಂತ ಸುಪಾರದಲ್ಲೇ ಮಾನೈತಿ ಬಚ್ಚಂಗ ಇದೆ ವಿಡಿಯೋ ಸಾರಿ ಕೊಡೋಣ ಓಕೆ ಒಂದು ಆ್ಯಪ್ ಅಪ್ಲೋಡ್ ಮಾಡ್ಬೇಕು ಗೊತ್ತಿಜ್ಜಿ ಬಟ್ ಏನಿತ್ತು ನಿಗಳಿಗೆ ಏನೋ ಬಂದಾಗ ಸುಮಾರು ಮೂಜಿ ತಿಂಗಳು ಹಿಡ್ದು ಬೊಕ್ಕ ಒಂದೇನು ತವತೆ ಮಲ್ದೆ ಒಂದು ತೂವಲ್ ನಿಗೋಲ್ ಫುಲ್ ಆರ್ಗಾನಿಕ್ ಅದು ಮಲ್ದಿನಿ ಆರ್ಗಾನಿಕ್ ಅದು ಮಲ್ತಿನಟ್ಟೋಸ್ಕರ ಇಂಚ ಉಂಡು ಬಟ್ ನೋ ಪ್ರಾಬ್ಲಮ್ ಆರ್ಗಾನಿಕ್ ಪಂಡ ಆರ್ಗಾನಿಕ್ ಮೆಥಡ್ಲ ಎನ್ನ ಕೆಲವು ಮತ್ತು ರಾಂಗ್ ಇತ್ತು ನಂದು ಅಂಚಾದ ಎಕ್ಸ್ಪೆರಿಮೆಂಟ್ ರಾಂಗ್ ಅಂಡಲ ಮಲ್ಲಜ್ಜಿ ಬಟ್ ಮಲ್ದಿನಕ್ಕೆ ಭೂಮಿಗೆ ನಮ್ಮ ಏನು ಇನ್ವೆಸ್ಟ್ ಮಲ್ಪ ನಮಕ್ ರಿಟರ್ನ್ ಆಪು ಒಂದು ಏನ ಲಾಸ್ಟ್ ಪಂಡ ಲಾಸ್ಟ್ ಕ್ರಾಪ್ ಲಾಸ್ಟ್ ಕಟ್ಟಿಂಗ್ ತೂವಲ್ ನಿಗುಲು ಇತ್ತಿಕ್ಕದನ್ ಸೈಜ್ ಕಿಂಜುಂಡು ಪಂಡ ನೆಕ್ಕೆ ಅಂದಾಲ ಕೆಮಿಕಲ್ ಯೂಸ್ ಮಾಡಿದ್ವಿ ಪ್ಯೂರ್ ಆರ್ಗಾನಿಕ್ ಖಾಲಿ ನಮ್ಮ ಪೆತ್ತದ ಕಿದೆ ಗೊಬ್ಬರ ಬೊಕ ತುಂಟಂದ ಪೊಡಿ ಮಾತ್ರ ಯೂಸ್ ಮಾಡಿದ್ನಿ ಅಂಚಾದ್ ಇತ್ತುಂಡು ಬಟ್ ಕೆಲವು ಇತ್ತಿತ್ತು ಮಲ್ಲ ಮಲ್ಲ ಉಂಡು ಒಂಜಿ 30 kg ಮುಟ್ಟ ಇಂಚಿತ ತಿಕ್ಕದನ್ ಅವು ಒಂಜಿ ಮಲ್ದಿನ ಮಲ್ಲ ಮಿಸ್ಟೇಕ್ ಪಂಡ ಡ್ರಿಪ್ಪು ನೆಕ್ ವರ್ಕ್ ಆಪುಜಿ ನಮ್ಮ ಮೂಲು ಏನ ಲೊಕೇಶನ್ ಉಂಡು ಮುಲ್ಪ ಡ್ರಿಪ್ ವರ್ಕ್ ಆಪುಜಿ ಏನದ ಕೊಡ್ದು ಪಂಡ ಡ್ರಿಪ್ ವರ್ಕ್ ಆಪುಂಡು ವರ್ಕ್ ಆವಡಂಡ 24 ಇಜ್ಜಿಂಡ 12 hour ಅಂಡಲ ಚಾಲ್ದಿ ಬಿಡು ಅಂಡ ಆಂಡಲ ನಮ್ಮ ಮುಲ್ಪದ ವೆದರ್ಗ್ ಡೈರೆಕ್ಟ್ ನೀರೇ ವರ್ಕ್ ಆಪುಂಡು ದೆನ್ನುಂಡು ಪಂಡ ಈ ಮೂಲು ಮಾತ್ರ ತೂವಲಿ ಡೈರೆಕ್ಟ್ ತೋಡು ಮಾತ್ರ ಡೈರೆಕ್ಟ್ ನೀರು ಕೊಡ್ತಿನ ಅದು ಒಂಚೂರು ಲಾಯ್ಕುಲ್ಲ ಅಂಚ ಓಕೆ ಒಂದು ಡ್ರಿಪ್ ಪೈಪುದ ಕಾಸ್ಟ್ ಏನು ಏತುಂದು ನಿಗಲಿಗ್ ಲಾಸ್ಟ್ ಪನ್ಪೆಂತೆ ಒಂದು ಡ್ರಿಪ್ ಪೈಪುದ ಕಾಸ್ಟ್ 3700 ಮುಟ್ಟ ಆಪುಂಡು ಅಂಡ 3700 ಖಾಲಿ ಡ್ರಿಪ್ಗೆ ಇನ್ವೆಸ್ಟ್ ಮಾಡ್ತದೆ ಇಂಕ ಆತದ ಪ್ರಾಡಕ್ಟ್ ಟಿಕಣ ಬಂಡ ಇಜ್ಜಿ ಬಟ್ ಓಕೆ ನೋ ಪ್ರಾಬ್ಲಮ್ ಇತ್ತ ಒಂಜಿ ಕಾಲೇಜಿಗೆ ಲಕ್ಷ ಕಟ್ಲೆ ಕಟ್ಟದು ಫೀಸ್ ಕಟ್ಟದು ನಮ್ಮ ಕಾಲೇಜಿಗೆ ಪೋಂಡ ನಮಕಿತ್ತ 5 ಲಕ್ಷದ ಸಂಬಳ ತಿಕ್ಕೊಂಡು ಹೆಜ್ಜಿ ಎಂಗುಲ್ಲ ಅಂಚೆನೆ ಪ್ರೈವೇಟ್ ಸೀಟ್ ಮಾತ್ರ ಕಾಸು ಮಾತ್ರ ಕಟ್ಟದು ಕಾಲೇಜಿಗೆ ಹೋತ ಇತ್ತ ಆತದ ಸ್ಯಾಲ್ರಿ ಉಂಡು ಹೆಜ್ಜಿ ಅಂಚೆನೆ ಒಂದಿಲ್ಲ ಬಟ್ ಐಟ್ ದಾಲ ಸಿಕ್ಕುಜಿ ಅಂಡ್ ಒಂದೆಟ್ಟು ಈ ವರ್ಷ ಹೆಜ್ಜಿನ ನೆಕ್ಸ್ಟ್ ವರ್ಷ ಸಿಕ್ಕುಂಡು ದಾಯೆ ಎಂಕ್ ಪ್ಲಾನಿಂಗ್ ಮಾತ್ರ ಗೊತ್ತಾನೆ ಎಂಚ ಮಲ್ಪೊಲಿ ಏನೇ ವಿಷಯ ಅಂದು ಅಲ್ತು ಬೊಕ ಕುಡಂಜಿನ ಬನ್ನಾಗ ಆರ್ಗಾನಿಕ್ ಸಿಸ್ಟಮ್ ಏನ ಮಲ್ಪೊ ನಮ ಆ್ಯಂಡ್ ಕಂಪ್ಲೀಟ್ ಆರ್ಗಾನಿಕ್ ಮಲ್ತಂಡ ಇಟ್ಟು ಪ್ರಾಫಿಟ್ ಕಮ್ಮಿ ಮಲ್ಲ ಎಕ್ಸಾಂಪಲ್ ಇತ್ತು ಗ್ಲೋಬಲ್ ಪಂಡ ಇತ್ತೆ ಓವರ್ ಆಲ್ ಇತ್ತೆ ನಿಕುಲ್ತೆ ಶ್ರೀಲಂಕಾ ತೂವಲಿ ಶ್ರೀಲಂಕಾ ಕಂಟ್ರಿ ಕಂಪ್ಲೀಟ್ ಬ್ಯಾನ್ ಮಲ್ದನ್ ಕೆಮಿಕಲ್ ಫರ್ಟಿಲೈಸರ್ನ ಅಂಚಾದಿತ್ತೆ ಶ್ರೀಲಂಕಾ ಕಂಟ್ರಿ ಮಸ್ತ್ ಮಸ್ತ್ ಲೋ ಲೆವೆಲ್ ಉಂಡು ಪಂಡ ಮಸ್ತ್ ಲೋ ಲೆವೆಲ್ ಉಂಡು ಅಲ್ತ ಕರೆನ್ಸಿ ವ್ಯಾಲ್ಯೂ ಫುಲ್ ಡೌನ್ ಉಂಡು ಇಂಡಿಯಾ ಬೊಕ್ಕ ಚೈನಾನ್ ಇತ್ತೆ ಡಿಪೆಂಡ್ ಆದುಂಡು ಏತ ಬಿಲಿಯನ್ ಲೋನ್ ಮಾತ ಉಂಡು ಅವತ್ತ ಗೊತ್ತಿಜ್ಜಿನ ಪೊತ್ತುಲೆ ಚೆಕ್ ಮಲ್ಪಲೆ ಐತ ಬಗ್ಗೆ ಪಾತೆರ್ನತ್ತು ಬಟ್ ಫನ್ನಿ ಆರ್ಗಾನಿಕ್ ಕೃಷಿಯಿಂದ ಮಲ್ಪರೆ ಪೋಂಡ ಐಟೊಂದು ಪ್ರಾಫಿಟ್ ಕಮ್ಮಿ ಬಟ್ ಹೆಲ್ತ್ ಬೆನಿಫಿಟ್ ಜಾಸ್ತಿ ಇಪ್ಪುಂಡು ಒಂದು ಏನನೆ ತೂಪರ್ ಒಂದು ಮಾತ್ರ ಫುಲ್ ಆರ್ಗಾನಿಕ್ ಆದಿ ಮಲ್ದಿನ ಒಂದು ಬೆಂಡದ ಸುಮಾರು ಮೂಜಿ ತಿಂಗಳು ಹಿಡ್ದು ಬೊಕ್ಕ ಮೂಜಿ ತಿಂಗಳು ಒಂದಕ್ಕೆ ಒಂಜಿ 100+ ಡೇಸ್ ಆಂಡ್ ಒಂದು ನವಂಬರ್ 25 ಮತ್ತ ಗಿಡ ಮಲ್ದಿನ ಒಂದೆಟ್ಟು ಪ್ಲಾಂಟೇಶನ್ ಆನಗ ಜನವರಿ 10 to 14 ಆತಿನ ಬಟ್ ಒಂದು ಜನವರಿ ಎಂಡ್ ಫೆಬ್ರವರಿ ಸ್ಟಾರ್ಟ್ ವೀಕ್ ಮಲ್ದಿನ ಬೆಂಡೆ ಒಂದೆಟ್ಟು ಒಂದು ಸುಮಾರು ನಲ್ಪ ಮುಟ್ಟ ಬೆಂಡದ ಗಿಡ ಉಂಡು 2 ಡೇಸ್ಗೆ ಒಂಜಿ 1.5 to 2 kg ಮುಟ್ಟ ತಿಕ್ಕುಂಡು ಒಂದಿತ್ತ ಪ್ಯೂರ್ ಆರ್ಗಾನಿಕ್ ಮಲ್ತಿನಟ್ಟು ಎಂಕ್ ತಿಕ್ಕುಂಡು ಅವೇ ಕೆಮಿಕಲ್ ಯೂಸ್ ಮಲ್ಪುಂಡ ಎಂಕ್ 2 ಡೇಸ್ಗೆ ಒಂಜಿ 4 kg ಕನ್ಫರ್ಮ್ ತಿಕ್ಕುದು ಎಂಕ್ ಒಂದೆಟ್ಟು ಹ್ಯಾಪಿ ಉಂಡು ದಾದ ನನ್ನ ಜಾಲಿ ಉಂಡು ಅಲ್ತು ಬಕ್ಕ ನಿಕುಲೊಂದು ತೂವಲಿ ಮತ್ತು ಚೆನ್ನಲ್ಗೆ ಏನಕ್ಕೆ ನಡ್ತೀನಿ ಉಂಡು ಚೆನ್ನಲ್ಗೆ ನಂಡ ಪುರಿ ಮತ್ತು ಕಮ್ಮಿ ಬರ್ಪುಂಡು ಬೊಕ ಬದನದ ಬಾರಿ ಬಂಗೋಡುಂಡು ಕರ್ಕುಂಬುಡ ತೂವಲಿ ಕರ್ಕುಂಬುಡ ಆತುಂಡು ಓಕೆ ಬಟ್ ಒಂದು ನಮ್ಮ ಸೈಜ್ ಕಿಂಜ ಕರ್ಕುಂಬುಡದ ಒಂದು ಮಾತ್ರ ಮಸ್ತ್ ಸಮಯ ಬರ್ಪುಂಡು ಇಗಳಿಗೆ ಸಮಯ ದೀವೋಲಿ ಆ ಟೈಮ್ ಬರ್ಪುಂಡು ಈತ ಮಾತ್ರ ಉಪ್ಪುಂಡು ಕೆಲವು ಮತ್ತ ವರತ್ತ ಸೇಲ್ ಮಲ್ದೆ ವರ ಆತಿನ ಕರ್ಕುಂಬುಡ ಸೇಲ್ ಮಲ್ದೆ ಒಂಜಿ 25 to 30 kg ಮುಟ್ಟ ತಿಕ್ಕದನು ಒಂದು ಚೆನ್ನಲ್ಗೆ ಮತ್ತು ನಡ್ಪುನ ಮೇನ್ ರೀಸನ್ ಏನು ಬಂದಾಗ ಪುರಿ ಮತ್ತು ಪತ್ತುನಂತ ಕಮ್ಮಿ ಆಪು ಆಯ್ತಾ ಸ್ಮೆಲ್ಗೆ ಒಂದು 1 month ಮುಟ್ಟ ದಾಲ ಆಪು ಜಿಂಚನೆ ಇಪ್ಪುಂಡು ನಮ್ಮ ಬಸಳೆ ಅಗ್ರಿಕಲ್ಚರ್ದ ವಿಡಿಯೋ ನಡುಟು ಪಾಡೊಂದಿಜ್ಜಿ ದಾಯೆ ಫುಲ್ ಬಿಸಿ ಇತ್ತೆ ಬಿಸಿ ಬಂದಾಗ ಎಂಕ್ ದಾದನ ವೀಡಿಯೋ ಮಲ್ಪರ ಮನಸ್ಸಂಡ ಕಂಟಿನ್ಯೂಸ್ ವೀಡಿಯೋ ಅಲ್ಪವೆ ವೀಡಿಯೋ ಮಲ್ಪರ ಮನಸ್ಸಾಗಿಂದ ವೀಡಿಯೋನೇ ಮಲ್ಪುಜಿ ಅಂಚ ಬೊಕ ಒಂದೇನಂತ ತೂಪುಂಡು ನಂಡ ನಿಕುಲು ಎಡ್ಮೆ ಆಲ್ರೆಡಿ ಕೊಯ್ದಾತು ಮುಂದೊಂದು ಗಿಡ ಒರಿದನು ತೂವಲಿ ಎಡ್ಮೆ ಫುಲ್ ಅಲ್ಪ ಮಲ್ತಿತ್ತೆ ಬಟ್ ನಾನು 1.5 kg ಎಡ್ಮೆ ದಾಕದೆ ಎಂಕ್ ತಿಕ್ಕದಿಲ್ಲ ನಾತಿ ಒಂಜಿ 1 kg ಬುಟ್ಟ ತಿಕ್ಕದನು
ನೋ ಪ್ರಾಬ್ಲಮ್. ಮತ್ತು ಒಂದು ಏನನ್ಪೆ ಅಂತ ಬಿಗಿನಿಂಗ್ ಬಾಲೆ ಪುಟ್ಟನಾಗ ನೀನು ನಡಫರ ಕಲ್ಪು ಚಂಚ ಚಂಚ ಜಸ್ಟ್ ಸ್ಟಾರ್ಟ್ ಮಲ್ದಿನ ಆತಿ ನೆಕ್ಸ್ಟ್ ಅಪ್ಡೇಟ್ ಮಲ್ತೊಂಡು ರಾಂಡಲ್ ನೆಟ್ ಒಂದು ದಾದನ ಜಾಲಿ ಉಂಡು ಇನ್ನೆಂತ ಬರ್ಸ ಬರ್ತದ ಅಂತ ಲಾಯ್ಕ್ ಅಂಚದ್ದು ನೀರು ಬಿಡ್ಪುನ ಮತ್ತು ಬೇಲೆ ಇಜ್ಜಿ ಅಂಚದ್ದು ವೀಡಿಯೋ ಮಲ್ತೊಂದುಲ್ಲೆ ಒಂದು ಬೆಂಡಲ ಹತ್ತಿ ಒಂದಕ್ಕೆ ಮತ್ತು ತೋಲಿಂಜಿ ಬೆಂಡ ಪುಂದ ಅಂದು ಬಂದ ಪುರಿ ಮತ್ತು ಇತ್ತನ್ನ ಮಾತ್ರ ಈಗ ಮತ್ತು ನಮಕ್ಕೆ ಸ್ಪ್ರೇ ಮಲ್ಪರ ಆ್ಯಪುಂಡು ಐಕ್ ನಮ್ಮನೆ ಒಂದು ರೆಡಿ ಮಲ್ತದ್ದು ಮಲ್ಪರ ಆ್ಯಪ್ ಬಟ್ ನಾನು ಕರ್ಕೊಂಬಿಡ ಹೈಬ್ರಿಡ್ದಾಗ ಅಂತಿತ್ತೆ ಹೈಬ್ರಿಡ್ದ ಕೆಲವು ಕೊಟ್ಟಿದ್ದೀಜಿ ಅಂಚ ಅದು ಊರ್ದ ಏನೋ ನಡ್ತೆ ಅವು ಮಾತ್ರ ಕೊಟ್ಟಿದ್ದೆ ನಾವೇನು ನವಿಲ್ ತಿಂತಿಜಿ ಅಂಚ ಅದು ಆಯ್ನು ಮಾತ್ರ ಊರ್ದ ಮಾತ್ರ. ಸೊ ಒಂದು ಲಾಸ್ಟ್ ಸ್ಟೇಜ್ ಪಂಡ ಒಂದು ಎತ್ತ ನೆಕಲ್ ನಾಂಡು ಆಯ್ತಾ 3 to 4 month ಏನು ವರ್ಕ್ ಮಾಡಿದೆ ಐಕ್ ಯಾನ್ ಏತ್ ಇನ್ವೆಸ್ಟ್ ಮಾಡಿದೆ ನಾವು ತಿಕ್ಕುಜಿ ಅವು ಹೆಂಗೆ ಗೊತ್ತುಂಡು ಎನ್ನ ಇನ್ವೆಸ್ಟ್ ಮತ್ತೆ ಜಾಸ್ತಿ ಒಯ್ಕೊಯ್ ಖರ್ಚಾಯ್ತು ಅಂಡ ಈ ಸಲ ತೆಗಿಜಿನ ನೆಕ್ಸ್ಟ್ ಯಾಪಂಡಲ್ಲಿ ತಿಕ್ಕು ಒಯ್ಕೊಯ್ಕ್ ಇನ್ವೆಸ್ಟ್ ಮಾಡ್ತದ್ದು ಇತ್ಯಾಮ್ ಪನ್ಪುಜಿ ನಿಕಲಿಗೆ ಇತ್ತೆ ನಿಕುಲು ಒಂದಕ್ಕೆ ಬಲೆ ನಿಕಲಿಗೆ BMW ಗಾಡಿ ತಿಕ್ಕೊಂಡು ಸ್ಕೋಡಾ ತಿಕ್ಕೊಂಡು ಅವು ತಿಕ್ಕೊಂಡು ಒಂದು ತಿಕ್ಕೊಂಡು ಒಂದು ಅಂಡ್ ಒಂದೆಟ್ಟು ಒಂಜಿ ಅದನ್ನ ಹ್ಯಾಪಿ ತಿಕ್ಕೊಂಡು ಏನೇರ ಮಂಡೆ ತಿಂದ್ರೆ ತಿಕ್ಕುಜಿ ನಿಕಲಿಗೆ ಎತ್ತಾವ ಬದ್ದಿ ನಿಕುಲ್ಲ ಮಲ್ಪಡ ಆರ್ಗಾನಿಕ್ ಅದೇ ಮಲ್ಪಲೆ ಬಟ್ ಖಾಲಿ ಅಗ್ರಿಕಲ್ಚರ್ ಖಾಲಿ ಆರ್ಗಾನಿಕ್ ಅದು ನಂಬುದು ನಿಕುಲು ಮಸ್ತ್ ಕಾಸು ಮಲ್ಪರ ಅವು ಮಲ್ಪರ ಎಣ್ಣೆ ಹಚ್ಚಿ ಅವು ಮಲ್ಲ ಶುದ್ಧ ಸುಳ್ಳು ನಿಕಲಿಗೆ 10,000 ಪಾಡ್ಯಡ 5,000 ರಿಟರ್ನ್ ಆವತಿ ಸ್ಟಾರ್ಟಿಂಗ್ ಪನ್ಪುನ್ಯಾನ್ ಎನ್ನಂಚ ಬಿಗಿನರ್ಸ್ ಇರಲಿ ರಗಲೆ ಬಟ್ ಎಕ್ಸ್ಪೀರಿಯನ್ಸ್ ರೂಪಿ ರಗಲೆ ಒಂದು 10,000 ಬಂದು 20 ಅಂಡಲ್ಲ ರಿಟರ್ನ್ ನಾವು ಆತಿನ ಕೊಲ್ಲರು. ಸೊ ಒಂದು ವಿಡಿಯೋ ಇಷ್ಟ ಒಂದೇನು ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಶೇರ್ ಮಲ್ಪಚ್ಚಿರಲ್ಲ ನಿಗುಲ್ ತುಂಡೆ ಯಾವ ಇಂಕ್ ಲೈಕ್ ಮಲ್ಪಲೆ ಎಲ್ಲ ಸಬ್ಸ್ಕ್ರೈಬ್ ಮಲ್ಪಂದು ವಿಡಿಯೋ ಒಂದು ಇತ್ತಡ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ಸಿ ಇನ್ ನೆಕ್ಸ್ಟ್ ವಿಡಿಯೋ ಅಗ್ರಿಕಲ್ಚರ್ ಇಜ್ಜಾನ್ ಯಾಪನ್ ಅಗ್ರಿಕಲ್ಚರ್ ಮತ್ತು ಅವನು ಬರ್ತನೆ ನನ್ನ ಮುಗಿಯಂ ಬರ್ತನೆ ನೆಕ್ಸ್ಟ್ ಪಂಡ್ರೆ ನಾನು ಕಂಡ ತಪ್ಪನ ಗೊಬ್ಬರ ತುಂಬನ ಮತ್ತೊಂಡು ಮನಸಂಡ ವೀಡಿಯೋ ಮಲ್ಪೆ ಮೂಲಂಚೂರು ತೂವಲಿ ಉಂದೆಕ್ಕುಲು ಅಂತ ಮಲ ಮಲ ಸೈಜ್. ಬಾಯ್ ಬಾಯ್.